ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಮಟನ್ ಮಸಾಲ ಎಂಚ ಮಲ್ಪುನದು ತೂಕ ಒಂದು ಮಸ್ತ್ ದಪ್ಪದ ಒಂಜಿ ಗ್ರೇವಿ ತಾರಾಯಿ ಪಾಡೊಂದಿಚ್ಚಿ ಮೂಲು ತಾರಾಯಿ ಪಾಡಂದನೆ ಥಿಕ್ ಗ್ರೇವಿ ಎಂಚ ಮಲ್ಪುನ ಬಂದು ತೂಕ ಭಾರಿ ಟೇಸ್ಟಿ ಆಪುನೊಂದು ಮುಲಿಯಾನು 1 ಕಿಲೋ ಮಟನ್ ಲಾಯ್ಕಡು ದೆಕ್ಕದು ಕ್ಲೀನ್ ಮಲ್ತದು ದೀತೆ ಮುಲ್ ಬೌಲುಡು ನೆಕ್ಕಿತ್ತು ನಮ್ಮ ಮ್ಯಾರಿನೇಷನ್ ಮಲ್ಪುಗ ಒಂಜಿ ಮಲ್ಲ ಚಮಚೋಡು ಕೆಂಪು ಮುಂಚಿ ಪೊಡಿ ಪಾಡೋಡು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ದೆ ಅನ್ನೊಂದು ಅದಕ್ಕೆ ಇತ್ತೆ 1 ಚಮಚ ಕೊತ್ತಂಬರಿ ಪುಡಿ ಪಾಡ್ಗ ಇದು ಒಂದು ಅರ್ಧ ಚಮಚ ತಾತು ಜೀರಿಗೆದ ಪುಡಿ 1 ಚಮಚ ಗರಂ ಮಸಾಲದ ಪುಡಿ ಪಾಡ್ಗ ಇತ್ತೆ ಒಂಜಿ ಅರ್ಧ ಚಮಚ ತಾತು ಮಂಜಲ್ದ ಪುಡಿ ಮಟನ್ ಅಂತ ಜಾಸ್ತಿ ಕೊಡಕ್ಕೆನ ಅವಡು ಅಂಚಾದು ಹೆಚ್ಚನೆ ಪಾಡೋಡು ಹಾಕೊಂಡು ಮಸಾಲ 1 ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡಿ ಯಾನ್ಮೂಲು ಉಪ್ಪು ರುಚಿಗೆ ಬೋರ್ಡ್ ಹಾಪನಾತು ಯಾನ್ಮೂಲು 1 ಚಮಚ ತಾತು ಪಾಡ್ದೆ ಇತ್ತೆ ಮೂಲು ಯಾನು 150 ಗ್ರಾಮ್ ದಾತು ಮೊಸರು ಪಾಡೊಂದುಲ್ಲೆ ದಪ್ಪ ಮೊಸರು ಒಂದು ಮೊಸರು ನಾನು ಫಸ್ಟ್ ಲಾಯ್ಕ್ ಮಲ್ತು ಬೀಟ್ ಮಲ್ದೆ ಇತ್ತೆ ಒಂದೇನು ಪೂರ ಲಾಯ್ಕ್ ಮಲ್ತು ಇಂಚ ಮಿಕ್ಸ್ ಮಲ್ಪೊಡು ಇಂಚ ಎಡ್ಡೆಡು ಮಿಕ್ಸ್ ಮಲ್ತದಿತ್ತೆ ನಮ್ಮ ಮ್ಯಾರಿನೇಟ್ ಅವರು ದಿವೋಡು ಒಂದು ಅರ್ಧ ಗಂಟೆ ದಿವೋಡು ಹಾಕೊಂಡು ಕಮ್ಮಿ ಅರ್ಧ ಗಂಟೆ ಹೆಚ್ಚ ಏತ್ಲ ದಿವೋಲಿ ನಿಕ್ಕಲು ಏತ ಹೆಚ್ಚ ದೀಪರ ಆತು ಲಾಯ್ಕೆ ಹಾಕೊಂಡು ಮೂಲು ಕುಕ್ಕರ್ ಬೆಚ್ಚ ಆತಂಡು ಕುಕ್ಕರಿಗೆ ತೇನು 2-3 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲೆ ಮಲ್ಲ ಚಮಚೋಡು ಎಣ್ಣೆ ಒಂಚೂರು ಜಾಸ್ತಿ ಬೋರ್ಡ್ ಹಾಕೊಂಡು ನೆಕ್ಕು ಇದು ಎಣ್ಣೆ ಬೆಚ್ಚಾಂಡು ನೆಕ್ಕಿತ್ತೆ ಇಡೀ ಗರಂ ಮಸಾಲ ಪಾಡ್ಗ ಚಕ್ಕೆ ಲವಂಗ ಬೊಕ್ಕ ಇಜಿನ್ ತಪ್ಪು ಮೂಲು ಮೂಜಿ ನೀರುಳ್ಳಿಯಾನು ಕೊಚ್ಚಿದ ಪಾಡೊಂದುಲ್ಲೆ ಮಲ್ಲ ನೀರುಳ್ಳಿದ ತೊಂದೇನು ದಯಪಂಡ ನಮಕ್ ಗ್ರೇವಿಗೂ ಹೆಚ್ಚ ನೀರುಳ್ಳಿ ಬೋರ್ಡ್ ಹಾಕೊಂಡು ಮೂಜಿ ನೀರುಳ್ಳಿ ಪಾಡ್ದೆ ಮುಂದಿನಿತ್ತೆ ಬ್ರೌನ್ ಬಣ್ಣ ಮುಟ್ಟ ನಮ್ಮ ಸರಿ ಫ್ರೈ ಮಲ್ಪೊಡು ಡಾರ್ಕ್ ಬ್ರೌನ್ ಆವಡು ಕಲರು ನೀರುಳ್ಳಿ ಫ್ರೈ ಆಂಡ ಟೇಸ್ಟ್ ಹಾಕೊಂಡು ತುಲೆ ಇಂಚ ಲಾಯ್ಕ್ ಬ್ರೌನ್ ಬಣ್ಣ ಮುಟ್ಟ ಫ್ರೈ ಮಲ್ಪೊಡು 5 ನಿಮಿಷ ಅಂಡಲ ಬೋರ್ಡ್ ಹಾಕೊಂಡು ದಿಕ್ಕು ಇತ್ತೆ ನೀರುಳ್ಳಿ ಕಾಯ್ದನು ನಮ್ಮನ ಲಾಯ್ಕಡು ನೆಕ್ಕಿತ್ತೆ ನಮ್ಮ ಮ್ಯಾರಿನೇಟ್ ಮಲ್ದನ ಮಟನ್ ಪಾಡ್ಗ ನಾನು 1 ಗಂಟೆ ದೀತೆ ಮ್ಯಾರಿನೇಟ್ ಮಲ್ತದು ಪೂರ ಒಂದಿತ್ತ ಮಸಾಲೆಲ್ಲ ಪಾಡ್ಗ ಒಟ್ಟಿಗೆ ಪೂಜಿದು ಇದನ್ನು ಲಾಯ್ಕಡೆ ಮಿಕ್ಸ್ ಮಲ್ಪೊಡು ಶೋಕುಡು ಮಿಕ್ಸ್ ಮಲ್ತತನ್ಗ ಓಪನ್ ಇದೆ ಇಂಚೆನೆ ಮಸಾಲೆ ಸರಿ ಆತನು ದೆಕ್ಕ ಒಯ್ತೊಂದುಂಡು ಎಡ್ಡೆಡು ಇತ್ತೆ ಮುಲಿಯಾನು ರಡ್ಡು ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ರಡ್ಡು ಕಾಯಿ ಮುಂಚಿ ಉದ್ದ ಮೂರ್ದು ಪಾಡ್ದು ನಾನು ಖಾರ ಆಲ್ರೆಡಿ ನಮ್ಮ ಪಾಡ್ದ ಅಂಚದ ಹೆಚ್ಚೆಲ್ಲ ಪಾಂಡಬೇಕು ಜೋರು ಖಾರ ಹಾಕೊಂಡು ರಡ್ಡಿ ಹಾಂಡು ಒಂದಿತ್ತು ಒಂಜಿ 2 ನಿಮಿಷ ಇಂಚನೆ ಒಪ್ಪಂದಿದ್ದು ಇಂಚ ರೋಸ್ಟದ ಲೆಕ್ಕ ಮಲ್ಪೊಡು ಇಂಚ ಮಗತೊಂದೆಪ್ಪೊಡು ಆಣೆ 2 ನಿಮಿಷ ಇತ್ತೆ ನಾನು ಕುಕ್ಕರ್ ಬಂದ್ ಮಲ್ತೊಂದುಲ್ಲೆ ಸಿಟಿದಿದ್ದು ಇತ್ತೆ ಬೇಯ್ಪಾಗ ನಮ್ಮ ಒಂದೇನು ಒಂಜಿ 2-3 ವಿಸಿಲ್ ಅಂಡಲ ಬರೋಡು ಮಟನ್ ಬೇರೆ ಮಸ್ತ್ ಟೈಮ್ ತಾಂಗುಡು ಮುಲಿಯಾನು 10 ವಿಸಿಲ್ ಮಲ್ಪವೆ ಆಡಿತ್ತೆ 10 ವಿಸಿಲ್ ಆಂಡು ಇತ್ತೆ ಒಂದು ಕುಕ್ಕರ್ಲ ಚಪ್ಪೆ ಆಂಡು ಇತ್ತೆ ನಮ್ಮ ಕುಕ್ಕರ್ ಓಪನ್ ಮಲ್ಪುಗ ತುಲೆ ಮಟನ್ ತುಲೆ ಲಾಯ್ಕಡೆ ಬೇಯ್ದುಂಡು ಒಂದು ಎಲುಡ್ದುಲ ಎಡ್ಡೆ ಬುಡ್ತುನು ಮಾಸ ಗ್ರೇವಿಲ ಸರಿ ಆತು ನಾನು ಚೂರ್ಲ ನೀರು ಪಾಡ್ದಿಸಿ ನೀರು ಪಾಡ್ರೆ ಬಲ್ಲಿ ನೀರು ಪಾಡ್ನ ಮಸ್ತ್ ನೀರು ಪಾಡ ಹಾಕೊಂಡು ತುಲೆ ಎಡ್ಡೆ ಬೇಯ್ದುಂಡು ಪರ್ಫೆಕ್ಟ್ ಆತು ಇತ್ತೆ ನೆಕ್ಕು ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಗಾರ್ನಿಷಿಂಗ್ ಒಂಚೂರು ಮಿಕ್ಸ್ ಮಲ್ಪುಗ ತುಲೆ ಕಲರ್ಲ ಎಡ್ಡೆ ಬೈದು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ದು ಗ್ರೇವಿ ಭಾರಿ ಶೋಕದ ಗ್ರೇವಿ ಉಂಡು ಉಪ್ಪು ಖಾರ ಪುಳಿ ಪೂರ ಕರೆಕ್ಟ್ ಆತುಂಡು ಮಟನ್ ಮಸಾಲ ರೆಡಿ ಆಂಡು ಒಂದು ನಿಕ್ಕಲು ರೊಟ್ಟಿ ದೊಟ್ಟುಗು ಇಜಿಂಡ ದೋಸೆ ನುಪ್ಪು ದೊಟ್ಟುಗು ಪರೋಟ ಚಪಾತಿ ಒಯ್ತೊಟ್ಟುಗ್ಲ ತಿನ್ನಲೆ ಭಾರಿ ಲೈಕ್ ದ ಕಾಂಬಿನೇಷನ್ ಫ್ರೆಂಡ್ಸ್ ಎನ್ನ ಚಾನಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.